ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕಾಮಿಡಿ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ನಮ್ಮ ಟಿವಿದ ಒಟ್ಟು ಸೇರೊಂದು 7 ವರ್ಷದ ದುಂಬು ಕಠಿಣಂಚಿತನ ಮೊಡಿಯನಂಚಿತನ ಲೆಸ್ ಬಲೆ ತೆಲಿ ಪಾಲೆ ಪನ್ಪಿನ ಕುಸಾಲ್ದ ಯಜ್ಞ ಈ ಪೊರ್ತುಡು ಲೋಕ ಮಾನಾದಿಗೆನ ದೆತೊನೊಂದು ಲೋಕಡೊರ್ಬಡಿ 5 ಕೋಟಿ ಹೆಚ್ಚು ಜನ ಯೂಟ್ಯೂಬ್ ತೂಪಿಲೆಕ ಮಲ್ತದ ಒಂಜಿ ದಾಖಲೆಯನ್ನು ಬರಿತಿನಂಚಿತಿನ ಒಂಜಿ ಲೆಸ್ ಬಲೆ ತೆಲಿ ಪಾಲೆ ಬಂದುಲ ಇನಿಕನಗ 7ನೇ ಯಜ್ಞದ ಐಸರುಗು ಮಲ್ಲ ಮಟ್ಟದ ಬಲದಿಂಜಾದಿನ ಕುಲಿಯರಿಂದ ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚಾತ್ರ ನೆತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿ ಪಾಲೆ ಕುಸಾಲ್ದ ಪಂತ SL 7 ನೆಕ್ ಬಲದಿಂಜಾದಿನ ಕುಡಲಾತ್ ಕೂಟದ ಕುಲುಲೇರು ವಿಶೇಷವಾದ ಪನಡಾಯಿನ ಒಂಜಾತ್ ಪುದರ್ ಬಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಸಿಟಡೆಲ್ ಡೆವಲಪರ್ಸ್ ಐತ ಒಟ್ಟು ಮಲೈಕಾ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ವಿಜಯಲಕ್ಷ್ಮಿ ಹೋಮ್ ಅಪ್ಲಯನ್ಸಸ್ ದ ಡೈಮಂಡ್ ಫ್ಯಾಕ್ಟರಿ TDF ಐತ ಒಟ್ಟುಗು ಮರ್ಗಿಲ್ದ ಸಾಕಾರ ಸುಮಾರು ಜನತ ಉಂಡು ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಗೋಕಾಫ್ ಸಿರಫ್ ಮೆಟ್ರೋ ಫರ್ನಿಚರ್ಸ್ ತಲಪಾಡಿ ಐತ ಒಟ್ಟುಗು RR ಮೆಟರ್ನಿಟಿ ಆ್ಯಂಡ್ ಜನರಲ್ ಹಾಸ್ಪಿಟಲ್ ಮೆಲ್ಕಾರ್ ಪಾಣೆಯವರು ಮಕ್ಕಳ ಮಾತ ಏ ಒಂಜಿ ಸಹಕಾರ ನೆನವರಿಕೆ ಮಲ್ತೊಂದು ಬಂದಲೆ ಇನಿತ್ತ ಈ ಎಗ್ಗೆಡ್ಲ ಕುಸಾಲ್ದ ಕಲಾವಿದರಿ ವೇದಿಕೆ ತನ್ಕುಲೆ ಕುಸಾಲ್ದ ಚಾತುರ್ಪನ ಮೆನಪನ ಜನ ಪೊರ್ತುಡು ಅಕಲ್ನ ದುನ್ನ ಏತು ಬನ್ನ ಏತು ಐತೆ ಗಿಡ್ಪು ಏತು ಪನ್ಪಿನ ಲತ್ತದು ತುಂಕುದು ಅಜತ್ತದು ತೀರ್ಪುಗಾರ ಅಲ್ಪ ತೀರ್ಪುಗಾರನ ಪೀಠೋಡು ಮುರ್ತಾ ತಿರುಕೂಟದ ಗುರುಕಾರ್ಮಿನ ವಹಿಸುವುದನೆ ಚಿತ್ತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕದಂಜಿ ಮಲ್ಲ ಸಾಧಕೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಳ್ರಿ ಅಕಲೆಲ್ಲ ಎದುಕೊನೊಂದು ಬಂದಲ ಐತೆ ಕಲಕ್ ಬರವುಲೇರು ರಾಜಶ್ರೀ ಕುಡ್ಲ ಅಕಲ್ನ ವಿಚಾರದಾದಂತ ಬಂಡ ಸಾಲದ ವರ್ಷ ಪರಬದ ಪೊರ್ತುಡು ನಡಪನಂಚಿತ್ತಿನ ಒಂಜಿಲೆ ಸಭಾ ಕಾರ್ಯಕ್ರಮ ಅಂದಾದ ಅನ್ಪ ಸಭಾ ಕಾರ್ಯಕ್ರಮ ಗಣ್ಯರು ಬಿನ್ನೆರ್ನ ಕುಲು ಬರ್ಪಿನಂಚಿತ್ತಿನ ಪೊರ್ತುಡ ಲೇಸಿ ಎಂಚಾಪುಡು ಒಂದೇನು ಕುಸಲ್ದ ಒರುಟು ಕಂಡ್ರಲ್ಲೇರು ಕರಿನ ಕೆಲವು ಎಗ್ಗೆಲೆಡು ಒಂಜಿ ಬಾರಿ ಪೊರ್ಲುದ ಕುಸಲ್ನ ತೋಜಾ ದಿನ ಕುಲು ಕುಸಲ್ನ ದೊರ್ತು ದಿನ ಕುಲು ಬಿರ್ಕು ದಿನ ಕುಲು ರಾಜಶ್ರೀ ಕುಡ್ಲ ಸ್ಟಾರ್ಟ್ ಆಗ್ತದೆ ಈಗ. ಸರ್ ಎಂತ ಮಾಡುವ? ನಾವೊಂದು ಆಟ ಲೂಡಾಡುವ. ಎಂತ ಆಯ್ತು? ಸಭಾ ಕಾರ್ಯಕ್ರಮ ವಾರ್ಷಿಕೋತ್ಸವ ಅಲ್ಲ, ಎಷ್ಟನವ್ರು ಬಂದು ಕಾಯ್ತಾ ಇದ್ದಾರೆ. ನೀವು ಶುರು ಮಾಡಿ. ಸೋಮು ಎಂತದ ಸೋಮು? ಎಂತ ಮಾತಾಡುದು ನೀನು? ಸುಮ್ಮನೆ ಕುತ್ಕೋ, ಬಂದಿನಲ್ಲ. ಇದೆಂತ ಯಾರೋ ತುಳು ಮಾತಾಡ್ತಾ ಇದ್ದಾರೆ ಇಲ್ಲಿ. ಸುಮ್ಮನೆ ಕುತ್ಕೊಳ್ಳಿದ್ರಾ? ಇನಿ ನಮ್ಮ ಗೊತ್ತುಂಟು ಶಾಲೆದ ವಾರ್ಷಿಕೋತ್ಸವ ಆಯ್ತಾ ಅಂಗವಾದ ಸಭಾ ಕಾರ್ಯಕ್ರಮ ಅಲ್ಲ ಅದು ಸಂಕ್ರಾಂತಿ. ಇನಿ ಸಭಾ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಇನಿ ಸಭಾ ಕಾರ್ಯಕ್ರಮ ನಡಪೆರುಂಡು ನೆಕ್ಕ ಬೈದಿನ ಬಿನ್ನೆರೆನ ಎದುಕುನ ಪೊರ್ತು ಸುರುಕಾದ ಧರ್ನಪ್ಪ ಪೂಜೇರಿ ಬೈಜೇರ್ ಬೈದೇರ್ ಸರ್ ಅವು ಊರ್ದ ಪುದರ್ ಗೊತ್ತಾಣತೆ ಊರ್ದ ಪುದರ್ ಅವಲೆಪ್ಲಿ ಧರ್ನಪ್ಪ ಪೂಜಾರಿ ಬೈದೇರ್ ಮೇರೆನೆ ಎದುಕೋನ ಪೊರ್ತು ಆ ಲಕ್ಕಲ ಅವನಿ ಪೊಣ್ಣು ಜೋಕಲಂಜಿ ಇಸ್ತಿನ ಆನಿದ ಇನಿ ಬಾತೇರ್ನು ನಾನು ಬಂದೆ ಒಳಗಿದ್ದೇನೆ. ಬಹುಮಾನ ವಿತರಣೆ ಆಯ್ತು ಸರ್. ನನೊಂದು ಕನ್ಯರು ಬರೆಯರು ಇಲ್ಲೇರು ಮೇರ್ನ ಪುದರ್ ನಾಗೇಶ್ ಉಚ್ಚಿಲ ಬಂದು ಮೇಡಮ್ ಅವು ಮೇಜಿಡಿತ್ತಿನ ಬೊಲ್ದಿದ ಕುಂಟು ರಾವೊಂದು ಬೋಡು ಸರ್ ಅವು ಕುಂಟತ್ತು ನಮ್ಮ ಸಚಿವರು ವರ ಕುಲ್ಲೆ ಮಾರ್ರೆ ಹೆಚ್ಚು ಬಾಲಿ ಬಾರ್ಪಿನಿ ಅವು ಒಂಜಿ ಹೈವೇದ ಪ್ರಾಬ್ಲಮ್ ಐವದವರ ಎಂಜಿನ ಪ್ರಾಬ್ಲಮ್ ಐವದವರ ಒಪ್ಪರಲ್ಲಿ ಅಜಿಪದ ಅಂತ ಐವದ ಹತ್ತಮೆ ಹೈವೇದ ರೋಡ್ದ ಆಗಲೇ ಪೂರ ಹಿಂಗೆ ಫೋನ್ ಬಂದೆ ಫೋನ್ ಮೇಡಮ್ ಒಂದು ನಿಮಿಷ ಎಂಜಿನಿ ಅವು ಬಂದ್ರೆ ಅಬ್ಬಿ ಕೆಲವು ದೇಟ ಲಕ್ಕಿ ಕೂಪನ್ ಇರೋದು ಎನ್ನಲ್ಲ ಲಕ್ಕುಣ ಅಂತೂ ಕಂಟಿನ್ಯೂ ಮನ್ಪೋಚಪ್ಪೆ ಈ ದುಮ್ಮಕೊಂಡು ಅಟ್ಲ ಅಂಜಾಸಿ
ನಮ್ಮ ಸಮಾಜದ ಆಪಿನ ಅವೇತ ಪೊಣ್ಣುಲೇನು ಜೋಕ್ಲೇನು ಅತ್ಯಾಚಾರ ದೌರ್ಜನ್ಯ ಸಂಶೋಧನೆ ಪಾಪಿಲೆ ತಾಪಿನಿ ಕೈ ಹಂಚಿದ ಪಾಯ್ ಅವು ರೋಷ ರೋಷ ಇರ್ನ ರೋಷಡ್ ಎಂಗಳಿಗೆ ದೋಷ ಬರ್ಪುಣ ಮೇರ್ ನಮ್ಮ ಸಮಾಜ ಸೇವಕಿ ಮೇರ್ ಕಾರಣಾಂತರಡು ತೀರ್ಬೇರ ಅತ್ತಿಯೇ ಲೇಟ್ ಆಪನ್ ಬನ್ನಾಗ ಶಲೇಟವ್ರ ಆ. ಎಂಗೆ ಕಾರ್ಯಕ್ರಮ ಉಂಡಪ್ಪೆ ಬೇತ ಕಾರ್ಯಕ್ರಮ ಬಾರ ಉಂಡತ್ತ ಕೋಲೆ ಅತ್ ಮಲ್ಲೆ ಜನಾದೆ ಪೋಪೆ ಇದು ಕಾರ್ಯಕ್ರಮದಾದ ಭೂತೋಗು ಸರ್ ಕಂಟಿನ್ಯೂ ಮಾಡ್ ಈ ಶುರು ಮಾಡುವ ಮೊಕ್ಲೇನ್ ಸ್ವಾಗತ ಮಲ್ಪೆರೆ ಬರೊಂದುಲ್ಲೆರ್ ನಮ್ಮ ಅರ್ಥಶಾಸ್ತ್ರ ಉಪನ್ಯಾಸರಾದ ಮೂಸೆಸ್ ಹೆಚ್ಚು ಬುದರಿಯು ಆಯ್ತಾಯ್ತು ಅಲ್ಲಿ ರೋಡ್ ಅಟ್ಟಿ ಕಟ್ಟಿದೆ ಸ್ವಾಗತ ಮಾಡಿ ಸರ್ ಸ್ವಾಗ ಒಂದು ನಿಮಿಷ ಎಂತದ ಶಿವಶರಣ ಎಂತ ನಿನಗೆ ಯಾವಾಗಲೂ ವಿಜಯನೊಟ್ಟಿಗೆನೆ ಆಗ್ಬೇಕಾ ನೀವೊಂದೊಂದು ಮಾಡ್ತೀರಿ ಮಾರ ಎಂತ ನಿಮ್ಮದು ಹೆಸರು ಎಲ್ಲಿ ತನಕ ಹೋಗಿದೆ ನಿಮ್ಮ ಒಟ್ಟಿಗಿದ್ದವರು ಎಲ್ಲೆಲ್ಲಿ ಹೋಗಿದ್ದಾರೆ ಆದ್ರೆ ನೀವು 7 ವರ್ಷ ಆಯ್ತು ಅಲ್ಲಿದ್ದೀರಿ ನಂಗೆ ಸ್ವಲ್ಪ ಒಳಗೆ ಕೆಲಸ ಉಂಟು ಹೋಗೋದಾ ಆಯ್ತಾಯ್ತಾಯ್ತು ಹೋಗು ಇವ ಇದ್ದಾನೆ ದೀಪಕ್ ಒಂದು ಸರಿ ಅರ್ಥ ಆಗುವ ಹಾಗೆ ಮಾತಾಡ ಬಾಯಿಯೊಳಗಿಂದ ಎಂತ ಮಾತಾಡುದು ಮಾಡುದು ಮಾತ್ರ ಬೆದ್ದನಾಗೆ ಕೊಂಡೋಗುದು ನೀನೆಲ್ಲ ಆಕ ಇವ ಇದ್ದಾನೆ ಪ್ರವೀಣ ಎಂತದ ಒಟ್ಟಾರೆ ರೈಲು ಹೋದಾಗೆ ಹೋಗುದೇ ಸರಿ ಅರ್ಥ ನಿನಗೆ ಶಾಲೆಗೆ ಬರೋದಕ್ಕಿಂತ ನಿನಗೆ ಸತ್ಯ ಹೇಳ್ತೇನೆ ಹೋಟ್ಲಲ್ಲಿ ಸಪ್ಲೈಯರ್ ಆಗ್ಬೋದು ಗೊತ್ತುಂಟು ನಿನ್ನದು ಎಲ್ಲ ಗೊತ್ತುಂಟು ಆಯ್ತಾ 4 ಎಕ್ಸಾಮ್ ಒಂದೇ ದಿನ ಬರ್ದಿದ್ವಿ ಅದಕ್ಕಿಂತ ಸಂದೀಪನ್ ನೋಡಿ ಕಲಿಯುವುದಿಲ್ಲ ಓದುದಿಲ್ಲ ಬಂದು ಮಾಡ್ತಾನೆ ಮಾತ್ರ ನೀವೆಂತ ಮಾಡ್ತಾ ಇದ್ದೀವಿ ಮಂಗನವ್ರೆ ಛದ್ಮವೇಷ ಮತ್ತೆ ಈಗೆಂತ ಮಾಡುದಿಲ್ಲ ಸದ್ಮೇಶ್ ಅಲ್ಲ ನಂದು ನಾನ್ ದರ್ಪಣ ಪೂಜಾರಿ ನೀನು ಧರ್ನಪ್ಪ ಧರ್ನಪ್ಪ ನಾನು ಫ್ಯಾನ್ಸಿ ಡ್ರೆಸ್ ಇದ್ದು ಕರ್ನಪ್ಪ ಮತ್ತೆ ಇದೆಯಾರು ನಂದು ಛದ್ಮವೇಷ ಸಚಿವೆ ಮಾರ ಸಚಿವೆ ನಾಗೇಶ್ ಹುಚ್ಚಿಲ್ಲ ಹುಚ್ಚಿಲ್ಲ ಹಾ. ಸಚಿವಿ ಹಾ. ಇತಿ ಆಂದಾಯ ಬೈದೀನಿ ಸ್ವಾಗತಗಿ ಸ್ವಾಗತ ಆವಾಡಿ ಜೋಕುಲೆ ಇನಿ ನಮಕ್ ಮಾತಿರಕ್ಲ ಸುದಿನ ಹೌದು. ಅವೆಂಜಿನಿ ಅವಕಾದಿನ ಅವೆಂಜಿನಿ ಇದು ಪುದೀನ ಬಚ್ಚಿರತೆ ಆವಾಡಿ ಜೋಕ್ಲೆ ಮಣಿಪಂಡೆ ಕುಳ್ಳುಡು ಮಾತ್ರ ಮಣಿಪಂಡೆ ಕುಳ್ಳುಡು ಆವಾಡಿ ಸ್ವಾಗತ ಸುಕಾದ ನಮ್ಮ ಬಿನ್ಯರುಳ್ಳಿಯರ ಕೈತಲ್ ಬಾರಿ ಆತ್ಮೀಯರು ಎಂಕ್ಲಾರಿಗಳ ಬಾರಿ ಒಂಜಿ ನಂಟುಂಡು ಏಪ ತಿಕ್ಕನಲ ಪಾತಿರು ಏಪ ಒಂಜಿ ಎತ್ತು ಕ್ಲೋಸ್ ಬಂಡ ಎಲ್ಲಿಡ್ದೆ ಅನ್ಮ ನಮ್ಮ ಒಟ್ಟಿಗಿತ್ತ ಅಲ್ಲೇ ಕಣ್ಣನ ಪುದರ್ ಹುಚ್ಚಿಲೆ ಉಚ್ಚಿಲ ಬನ್ನಗ ರಪ್ಪ ನೆನಪಾಪುಡು ಪ್ರಶಂಸಾ ಕಾಪು ಉಚ್ಚಿಲ ಮೇರೆ ಪ್ರಶಂಸಾ ಕಾಪುಡು ಅವೇತು ಜಾಗ್ಲೇಡ್ ಸಂಗೀತ ನಿರ್ದೇಶನ ಮಲ್ತಿನಂಚಿನ ಉಚ್ಚಿಲ ಮೇರು ಇತ್ತೆ ಪ್ರಸ್ತುತವಾದ ಕಾಪು ರಂಗತರಂಗ ತಂಡುಡು ಬೆಂಜಿಬೇನೊಂದು ಲೇರ ಅಣ್ಣ ಅವು ಶರತ್ ಹುಚ್ಚಿಲ್ಲ ಬಕ ಒಂದು ಇಂದು ನಾಗೇಶ್ ಹುಚ್ಚಿಲ್ಲ ಬಕ ಮೇರ್ದಾಯ ಉಂಟು ಅಂದಿನಿ ಯಾ ನಾಗೇಶ್ ಹುಚ್ಚಿಲ್ಲ ಅಂತ ಪಣಿಯಾರ ಅಂತ ಒಂದಿನಿ ಎಂಜ ಪುದರ್ ಎಂಜ ಮಣ್ಣಿ ಹುಚ್ಚಿಲೆ ಮಗ ಚುಚ್ಚಿಲ್ಲ ವಂಡರ್ ಪುದರ್ ಎಂಜಿನ ಮಣ್ಣಿ ಹುಚ್ಚಿಲ್ಲ ನಾಗೇಶ್ ಹುಚ್ಚಿಲ್ಲ ಹಾಗೆ ಸುಚ್ಚಿಲ್ಲ ಅದೇ ಆತ ಪುದರ್ ಉಂಡ ಅಂತು ಇನ್ ಪೆನ್ನಡು ಬರತ್ತೀನಿ ಇರ್ನಾನೆ ಪುದರ್ ಬಾರಿ ಆತ್ಮೀಯರು ನಮ್ಮೊಟ್ಟಿಗೆ ಇಪ್ಪನಾರು ರಾಜಕಾರಣಿ ಏಪಲ ರಾಜಕಾರಣಕ್ಕೂ ನಮ್ಮ ಕೈಕು ದಿಕ್ಕುಜಿ ರಾಂಡ ರಪ್ಪ ದಿಕ್ಕಿನ ರಾಜಕಾರಣಿ ಬಂಡ ಮೇರಿ ಬೇಲೆಜ್ಜನ ರಾಜಕಾರಣಿ ಮೇರಿ ಅರೆಗೆ ನಮ್ಮ ಪರವಾದ ಶಾಲೆದ ಪರವಾದ ಅಂಚನೆ ಮಾತಿರನಲ ಪರವಾದ ಸ್ವಾಗತ ಅಂಚನೆ ಕುಡೊಂಜಿ ಜೋಕ್ಲಿಗೆ ಮಾತ ಭಯಂಕರ ಪ್ರೀತಿದ ವ್ಯಕ್ತಿ ಜೋಕ್ಲು ಪಂಡನ ಜೋಕ್ಲಿಗ್ಲ 6 ಪಂಡ ಭಯಂಕರ ಅರೆಗೊಂಜಿ ದೈವ ಶಕ್ತಿ ಉಂಟು ಅಂಚನಲ್ಪ ಏರೆ ನೆಹರು ನೇರೊತ್ತು ಪನ್ಪೆ ಅರೆಗೊಂಜಿ ದೈವ ಶಕ್ತಿ ಉಂಡು ದೈವ ಶಕ್ತಿಯ ಪಂಡ ಆ ತಪ್ಪ ಒಂದು ಅದು ಬೇತೆ ಇರ್ಲತ್ತು ನಮ್ಮ ಯಾನಿ ಇರ್ದೆ ಅಂತ ನೀವು ಹೌ ಪಿಜಿಂದ ಪಟ್ಟುಂಡು ಅಂಚ ಇದು ನಮ್ಮೊಟ್ಟಿಗೆ ಕುಡಂಜಿ ಪಿನ್ನೆ ದೈವ ಶಕ್ತಿ ಅರೆನ್ ತೂನಗನೆ ಕೋಡಿಗೆ ಹಾಕೊಂಡು ಏಬಾ ದಾದಂಡಿ ಯಾ ನಿತ್ಯ ತುಯಿಲಿ ಮಾರ ಬೇತೆ ಇರ್ಲತ್ತು ನಮ್ಮ ದೈವಕ್ಕೆ ಆಯ್ನಂಚಿನ ಹೆಚ್ಚಿನ ದೈವಕ್ಕೆ ಸೈದೇನಾ ದೈವಕ್ಕೆ ಬಂಡ ಸೈದಿನಿ ಹಾ ಸೈದಿನ ಅಂಚ ಬಂಡ ದೈವ ಭಕ್ತಿ ಹಾ. ದೈವ ಭಕ್ತಿ ಆಯ್ನಂಚಿನ ಮಂಡ್ಯ ಸಮಲ್ವ ನನಗೆ ಮಂಗ ಜಾಸ್ತಿ ಆಗ್ತದೆ ನೋಡಿ ನಿಂದು ಜಾಸ್ತಿ ಆಗ್ತದೆ ನಿಲ್ಲು ಕುತ್ಕೋ ನಿಲ್ಲು ಮುಖ ನೋಡು ಮಂಗ ನಿಲ್ಲು ಕುತ್ಕೋ ಬೇಡ ಮೇಲೆ ನಿಲ್ಲು
ಈಗ ಹಾಗೆ ಹೇಳಿದ್ರೆ ಬುದ್ಧಿ ಬರುದು ಮಂಗ. ನಮ್ಮ ಇನಿತ ಇರ್ದದ ಕುಕ್ಕೊಯ್ಪುಣಿ ನಿಲ್ಲು ಬಂಡಾರ್ ಓ ಅಮ್ಮ ನಿಲ್ಲು ಬನ್ನಿ ಆಗಿ ಈ ಕುಲ್ಲು ನಮ್ಮ ಮೇರ್ ಧರ್ನ ಪೂಜಾರಿ ಅರೆಗಲ ಯಾನು ಸ್ವಾಗತ ಪನ್ನೊಂದುಲ್ಲೆ ಟೀಚರ್ ಟೀಚರ್ ಹಾ ಸರ್. ಪ್ರಾರ್ಥನೆ ಆಯ್ತಾ? ಪ್ರಾರ್ಥನೆ ಪ್ರಾರ್ಥನೆನಾ? ಪ್ರಾರ್ಥನೆ ಆಗ್ಲಿಲ್ವಾ? ಹಾ, ಆಗ್ಲಿಲ್ವಾ? ಈ ಸ್ವಾಗತ ಮಾಡಿ ಆಯ್ತು, ಪ್ರಾರ್ಥನೆ ಯಾವಾಗ ಮಾಡ್ಲಿಕ್ಕೆ? ಈಗ ಮಾಡುವ. ಮಾಡುವ ಮಾಡುವ. ಅಲ್ಲ ನನಗೆ ಲೇಟ್ ಆಗ್ತದೆ ಅಲ್ಲ ಇಲ್ಲ ಹೆಚ್ಚಿನ ಲೇಟ್ ಆಗ್ತದೆ. ಪ್ರಾರ್ಥನೆ ಪ್ರಾರ್ಥನೆ ಆಯ್ತು ಆಯ್ತು. ಪ್ರಾರ್ಥನೆಗೆ ಶುರು ಮಾಡುವ. ಪ್ರಾರ್ಥನೆ ಯಾನ್ ಪ್ರಾರಂಭ ಮನ್ಪುಡ ಎಂಚ ಪ್ರಾರ್ಥನೆ ಯಾನ್ ಪ್ರಾರಂಭ ಮನ್ಪುಡ ಪಾತ್ರಿಲೆ ಆ ಇದು ನಮ್ಮ ಶಾಲೆದ ವಾರ್ಷಿಕೋತ್ಸವ, ಆಹಾ. ದೈವದ ವರ್ಷದ ಸರ್ ಶುರು ಮಲ್ಪೆ. ಹಾ ಹಾ. ಅಚ್ಚೆಯು ಕನ್ನಡದ ದೀಪ, ಅಚ್ಚೆಯು ಕನ್ನಡದ ದೀಪ, ಅಚ್ಚೆಯು ಕನ್ನಡದ ದೀಪ, ಅಚ್ಚೆಯು ಕನ್ನಡದ ದೀಪ. ಟೀಚರ್ ಒಂಜ ಹಚ್ಚಿಲೆ ಇಜಿನ ಒಚ್ಚಿಲೆ ಅವಲಾಯ್ದಿಂದ ಮೆರಗ್ ಬತ್ ಚುಚ್ಚಿಲಿ. ಸರ್ ಹೋಗ್ಬೋದಾ? ಹೋಗು ಹೋಗು ಹೋಗು, ಅಲ್ಲಿ ಡ್ಯಾನ್ಸ್ ಅವ್ರನ್ನ ರೆಡಿ ಹಾ, ಮಾಡಿ. ಮೇಕಪ್ ಮಾಡ್ಲಿಕ್ಕೆ ಉಂಟು. ಮೇಕಪ್ ಎಷ್ಟು ಮೇಕಪ್ ಮಾಡ್ತಿ ಮಾರೈತಿ ನೀನು ಮುಖಕ್ಕೆ? ಸರ್ ಅದು ನಂಗೆಲ್ಲ, ಒಳಗೆ ಮಿತೇಶ ಕಾಯ್ತಿದ್ದಾನೆ. ಅವನಿಗೆ ನೀನೇ ಬೇಕು. ಹೋಗು ಹೋಗು ಹೋಗು. ಇತ್ತ ಕಾರ್ಯಕ್ರಮದ ದುಂಬುಗೂ ನಮ್ಮ ಶಾಲೆದ ವಿನೂತನ ಕೊಠಡಿನ ಉದ್ಘಾಟನೆ ಮಲ್ಪೆರಲ್ಲ. ಹೆಚ್ಚೆ ವಿನೂತನ ನೂತನ ಮಾರ ವಿನೂತನ ಹಾ ಸರಿ ತೂತಾನ. ನೂತನ ಕೊಠಡಿದ ಉದ್ಘಾಟನೆ ನಮ್ಮ ಬೇರೆ ದೈವ ಪಾತ್ರ ಕತ್ತೇರಿ ಮಾಡತ್ತ ಟೀಚರ್ ಟೀಚರ್ ಎಂಚಿನ ಮಾರ ಕಾಶ್ಮೀರಾಗ ಬೆಡಿ ಬಿಡ್ರೆ ಬೋಪಿ ಕಟ್ಪೇರೆ ಬೋತಿನ ತೆಮುಲು ಪತ್ತುಜಿ ಒಟ್ಟಿ ಹತ್ತು ಪತ್ತುಜಿ ಹತ್ತಂದಿನ ಪುರ ಗಾಯ ಕಣಪುನ ಬೇರೆ ಏ ನೀರು ಕಟ್ತೀನಿ ನೀರು ಕಟ್ತೀನಿ ಏನ್ ನೀರು ವೈಟ್ ಕಟ್ ಬಂದಿನಿ ಕತ್ತೇರಿ ಬತ್ತಿಜಿ ಬೊಗ ಅಂಜ ಚುಚಿ ಕಟ್ತೀನಿ. ಅಪಂಡ ಒಂಜಿ ಶಾಲೆದ ಮಿತ್ತು ಏತ್ತು ಮೋಕೆ ತುಲೆ ಒಂಜಿ ಎಲ್ಲಿಯ ಕೊಠಡಿ ಓಪನ್ ಆತೀನಿ ಏತ್ತು ಹೊರಕಾಣಿಕೆ ಬೈದಿನಿ ಹೊರಗಾಣಿಕೆ ಮಗ ಅವು ಹೊರಗಾಣಿಕೆ ಅತ್ತಿ ಮಗ ದುಂಬದ ಡ್ಯಾನ್ಸ್ ಜೋಕ್ಲನ ಡ್ರೆಸ್ ಹೊರಗಾಣಿಕೆ ಹೊರಗಾಣಿಕೆ ಅಂಚನೆ ಕಾರ್ಯಕ್ರಮದ ದುಂಬುಗೂ ನಮ್ಮ ಕುಡಂಜಿ ವ್ಯಕ್ತಿಗಳಿರೋ ಟೀಚರ್ ಪಲ್ಲೆಕನಿ ಅವೇತೋ ಪೊಂಜೋಕ್ಲ ಮಿತ್ತ ಆಪ್ನಂಚಿನ ಲೈಂಗಿಕ ದೌರ್ಜನ್ಯ ಲೈಂಗಿಕ ಕಿರುಕುಳ ಆಪ್ನಂಚಿನ ಆಯ್ತ ವಿರುದ್ಧ ಹೋರಾಟ ಮಾಡ್ಪಣ ಒಂಜಿ ಪೊಣ್ಣು ಮಗಲ್ ಅಲ್ಲ ಪುದರ್ ಶ್ರೀ ಶ್ರೀ ಶೈಲ ಶ್ರೀ ಶ್ರೀ ಕನ್ಯಾನ ಕನ್ಯತ್ತಿ ಆ ಶ್ರೀದಪ್ಪ ಕುಮಾರಿ ಶ್ರೀದಪ್ಪ ಒಳ್ಳೆರು ಅರೆನೆ ವೇದಿಕೆಗೆ ಆತ್ಮೀಯವಾದ ಒಂದ್ ನಿಮಿಷ ಲೆಪ್ಪುಡು ಹೆಂಗ್ ಪಾತೆರೋ ನೀ ಲೇಟ್ ಆಗ್ಬಿಡು ಎನ್ನ ಭಾಷಣ ಅವಡೆ ಲೇಟ್ ಆಗ್ಬಿಡು ಅಂಜನೆ ಈ ಉದ್ಘಾಟಕರ್ನ ಒಂಜಿ ರಡ್ಡು ಪಾತ್ರ ಕೇನ್ನ ಪೊರ್ತು ಇತ್ತ ಮಾನ್ಯ ಸಚಿವರು ರಡ್ಡು ಪಾತೆರೊಡಲಿಕ್ಕೆ ಏನೊಂದು ಪಾತೆರುಡು ಪಾತೆರು ಫಂಡ್ ಭಾಷೆ ಬೇಕು ಬಲ್ಲ ಏರು ಪಂಡು ಅಲ್ಲಿ ನಿಕ್ಲೆ ಭಾಷ ನಾನು చెప్పారు. ಅಪಂಡ ಒಂಜಿ ಕ್ಲಬ್ ಕಟ್ಟೋಡ್ದಂಡ ಏತ್ತು ಬಂಗೊಂಡು ಕ್ಲಬ್ ಹೆಚ್ಚಿದೆ ಸಾಲೆದತ್ತೆ ಅಪಂಡ ಕಂಟಿನ್ಯೂ ಎಂಗ್ಲಿಗೆ ಅಲ್ಪ ಅಲ್ಪ ಓಪನ್ ಮಾತೊಂದೇ ಬರಿಯಾರೆ ರಾಜಕೀಯತೆ ಹಾ. ಈ ರಾಜಕೀಯದ ಬೇರೋಡು ಎನ್ನ ಗಾಡಿದ ಕೀ ಉಂಡು ಈರು ಇಂಜಿನ ಬಣ್ಣಿ ರಾಜಕೀಯ ಎನ್ನ ಗಾಡಿದ ಕೀ ಉಂಡು ಗೊತ್ತದ ಇರು ರಾಜಕೀಯ ಹಾ. ಇರು ನಾಡು ಗಾಡಿದ ಕೀಯ ಅಂಚ ಪಾತೆರ ಮಂತೇರು ಪಾತೆರ ದಾದ ಪಾತೆರು ನಾನು ಅವನ ಪುಲ್ಲಿ ಪಾತೆರ ಹೊಸತ್ತು ಮೊಬೈಲ್ ವಿವೋ V9 ಪುರಾನೆ ಡೇ ಟು ಡೇ ಇರಿದೆತ್ತು ಹಾ ಹಾ 18 ಸಾರ ಅಂದು ಬೂರ್ದು ದರಿದತ್ತು ಪಾತೆರು ಅವನ ಜೋಕಲೆ ಹಾ ಬರಿಟ್ ಕುಲ್ಲೊಂದು ಏರೇ ಕಿನ್ಕು ನತ್ತು ಒಂಜಿ ಸಮಾಜದ ಬಗ್ಗೆ ಆಲೋಚನೆ ಮಾಡ್ಕೊಡ್ಲಿಕ್ಕಲು ಹಾ ತುಲ ಯಾನೇನಿ ಕಾರ್ಯಕ್ರಮ ಬಿದಾಡ್ದೆ ಅರ್ಜೆಂಟ್ ಬಿದಾಡ್ನಿ ಆಹಾ. ಬಿದಾಡ್ನಾಗ ಅಡ್ಡ ಬತ್ತನ್ ಹುಚ್ಚೆ ಹುಚ್ಚತ್ತೆ ಅನ್ನ ಬಡಿದಿ ದೂರ ಇರು ಹಾ ಅವಣ್ಣ ಸಾಲದ ಒಂಜಿ ಉದ್ಘಾಟನೆ ಉಂಟು ಅಂಚ ಬೋದು ಅರ್ಥ ಅಂಚ ಬಿದಾಡ್ನಾಗ ಬಾರಿ ಖುಷಿ ಆಪಣೆ ಆಹಾ ಕೊಂಜೋಕ್ಲೆಂದುನಾಗ ಬಾರಿ ಹೆಂಗ್ ಮೋಕೆ ಅದೇ
ಅಕ್ಕಲ ಇನಿ ಪೊಂಜೋಗುಲು ಪುರ ಎಡ್ಡೆ ಸೀರೆ ಪುರ ಸುತ್ತ ಬೈದು ಎನ್ನೊಂಜಿ ಮಗಲುಲ್ಲ ಆರ ಬಾರಿ ಒಂಜಿ ಪೊರ್ಲುದ ಮಗ ಅದೇ ಪೊರ್ಲು ಬಂಡ ಅವು ಒಂಜಿ ದೇವೇರ್ನ ಗಿಫ್ಟಿಂಗ್ ಮದುವೆಗೆ ತಿಕ್ಕಿ ನೀರ್ನ ಬಾರಿ ಪೊರ್ಲು ಅಲ್ನ ಅಂದು ಮೇಷರಾಶಿ ಅಶ್ವಿನಿ ನಕ್ಷತ್ರ ಈರೆ ಶಾಲೆದ ವಾರ್ಷಿಕೋತ್ಸವ ಬೈದಿನ ಹತ್ತಿರ ಮಗಲೇ ಪೊದು ಬಂಡ್ರೆ ಇದ್ದೀನಿ ಎಂಕ ಮಂಡಿ ವೆಚ್ಚ ಒಂಜಿ ಮಾಸ್ಟ್ರೆ ಎನ್ನ ಮಗಲ್ನ ಕೆಪ್ಪೆಡ್ ರಡ್ಡು ಮೇಟ್ಲ ಗುರಿ ಬುರ್ನು ಸ್ವಾಮಿ ಇರ್ನ ಮಗಲ್ನ ಕೆಪ್ಪೆದ ಗುರಿ ಅಂಚನೆ ಎಪ್ಪಾಡು ದುಂಬು ರೋಡು ಬೂದಿನ ಗುರಿ ಮುಚ್ಚಾಲಿ ಆತ ಬಾತಾರಾಗ ಮಸ್ತ್ ಗಡಿಬಿಡಿ ಹಾಕೊಂಡು ಟೆನ್ಷನ್ ಹಾಕೊಂಡು ಮಾಡ್ಬೇಕು ನಮ್ಮ ಸಮಾಜದ ಬಗ್ಗೆ ದಾದನಲ್ಲಿ ಆಲೋಚನೆ ಮಕ್ಕಳು ಶುರು ಮಾಡ್ಬೋದು ಸರ್ ಮಲ್ಲ ಇಂದು ಇತ್ತಿನೇ ಓಲ್ ಫೋನ್ ಆಗಲ್ಲ ಮನವಿ ಬತ್ತೊಂದು ಮತ್ತೆ ಅವು ಸರಿ ಇಂದು ಸರಿ ಸಮ ಮಾಡ್ಬೇಕ ಮನವಿ ಓದಿ ಓದ್ಲಿ ಮಲ್ಲ ದಾದ ಮಗುಲ ತೂಗ ನಮ್ಮನೆ ಸಾಲೆತ್ತ ಸ್ವಲ್ಪ ಮಾತಾಡಿ ಎಂಜಿನ ಎಂಕಲ ಮನವಿ ಆವಡಿ ಎಡ್ಡೆಡ್ಡೆ ಪಾತ್ರ ಚೀಟಿಗೆ ಪೋಡಿದ ಪಾತ್ರ ಉಂತಾಯಿನಂಚಿನ ನಮ್ಮ ಸಚಿವರಿಗೆ ಧನ್ಯವಾದ ಪುಡಂಜಿ ಮಿನ್ನೆ ನಮ್ಮ ದೈವ ಪಾತ್ರಿ ಪನ್ಪೆ ಕುಲ್ಲಿ ದೈವ ಪಾತ್ರಿ ಆರು ನಮ್ಮ ಶಾಲೆದ ಬಗ್ಗೆ ವಾರ್ಷಿಕೋತ್ಸವದ ಬಗ್ಗೆ ಒಂದು ಎರಡು ಪಾತ್ರ ಕೇಳು ಹಲೋ ಆಶ್ 1 2 3 ಹಲೋ ಆಶ್ 1 2 3 ಅದೇ ಹಲೋ ಅದೇ ಅವು ಚೆಕ್ ಮಾಡ್ಕೊಂಡು ಇರ್ ಮೈಕ ಚೆಕ್ ಮಾಡಮನ ಹತ್ತು ಬ್ಯಾಲೆನ್ಸ್ ಚೆಕ್ ಮಾಡ್ಬಿಡು ಇನಿ ನಮ್ಮ ಪರ್ವ ಓ ಕಲ್ವಾ ಓಡೆ ಬೈದಿನಿ ಕುಟುಂಬದ ಭೂತ ಬೈದಿನ ಅವು ಶಾಲೆ ಒಂದು ಪಿಕ್ಚರ್ ತೂತೇನ್ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ತೂತೇವು ಅವು ಕಾಸರೋಡ್ ಒಂದು ಬೀಸರು ಮಾಸ್ಟರ್ ಬಂಡೇರು ಜೋಕುಲು ಶಾಲೆ ಬರ್ಪೂಜ ಅನ್ನಂದು ನಿಕ್ಲೇಗ ಜೋಕುಲು ಶಾಲೆ ಬರೋಡಾಂಡ ಆ ಪ್ರಾಂಶುಪಾಲರ ಕೊಠಡಿ ದೆತ್ತದು ಅವಳೊಂಜಿ ದೈವ ನಂಬುಲೆಗೆ ಜೋಕುಲು ತನ್ನಾತಿಗೆ ಬರ್ಪ ಬೊಕ ಜೋಕುಲು ಎಂಚ ಉತ್ತೀರ್ಣಾಪ ಗೊತ್ತುಂಡ ಉತ್ತೀರ್ಣಾಪ ನಂಬುಲಿ ಜೋಕುಲು ಉತ್ತೀರ್ಣಾಪ ಆಯ್ತು ಅವನಿಗೆ ಮಕ್ಕ ಜೋಕುಲು ನಂದು ಅವನಿಗೆ ಬಣ್ಣಾಗ ಒಂದು ರಟ್ಟು ಪಾತೆರ ನಂದು ಎನ್ನ ಪಾತೆರನ ಮುಗೀತಂದುಲ್ಲೆ ಅದೇ ಧರ್ಮ ಇದನ್ನ ಬೇಗ ಉಂತಾಯಿನಿ ಆರೆ ಚೀಟಿ ಗೊರ್ಪಿನ ದುಂಬಿ ಉಂತಾಯಿ ಆವಡಿ ರಟ್ಟಿ ಜನ ಚೀಟಿಗೆ ಪೋಡಿದು ಪಾತಿರ್ನ ಉಂತಾಯಿನ ರಟ್ಟು ಗಣ್ಯರ್ನ ಕೇಗಲ ಸೋಲ್ಮೆನು ಸಂದಾಯ್ತ ಮಂತೊಂದು ಕುಡೊಂಜಿ ಯಾಕಂದ್ರೆ ಟೀಚರ್ ಪನ್ಲೆಕನೆ ಪೊಂಜೋಕ್ಲ ಮಿತ್ತು ದೌರ್ಜನ್ಯ ಆಪನಂಚಿನ ಆ ಒಂಜಿ ವಿರುದ್ಧ ಹೋರಾಟ ಮಲ್ಪನಂಚಿನ ಒಂಜಿ ಪೊಂಡು ಮಗಲ್ ಅಬೇತೇರ್ಲತ್ತು ಶ್ರೀದಪ್ಪ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಹೋರಾಟ ಇವಳ ಅಂದ ವರ್ಣಿಸೋಕೆ ಮಸಾಲ ಕಿಲ್ಲ ಶಾನೆ ಟಾಪದೊಳ್ಳೆ ನಮ್ಮೂರಿಗೆ ಶಾನೆ ಟಾಪದೊಳ್ಳೆ ಶಾನೆ ಟಾಪ ಅದು ಇಜಿನಲ್ಲ ದಪ್ಪನೆ ನೆಟ್ ಸ್ಕ್ರೀನ್ ದೇದು ಒಂದು ದಳ ಪಂಡರ ದಳ ಪಂಡ ಇಜ್ಜಪ್ಪ ದಾದಿ ಹೆಕ್ಕಂದೆ ಐಕೆ ದಾಳ ಎನ್ನಿಲಿ ಅಲ್ಲ ಎಕಡೆ ಫೋನ್ ಮಾರ ಹೆಕ್ಕಂದೆ ಓಡಿ ಎಣ್ಣೆ ಇರು ದಾದಿ ಎನ್ನಿಲಿ ಯಾನೆನ್ನಿನಿ ಎಂಜಿನಿ ಅವ್ರಿ ಇದೆಲ್ಲ ಮರಳು ಕೂಡ ಅಂದು ಆವಡಿ ಶ್ರೀದಪ್ಪ ಮೇರೆ ಆಸನ ಸ್ವೀಕಾರ ಮಾಡ್ತೀರಿ ಇತ್ತೆ ಆ ಲೈಂಗಿಕ ದೌರ್ಜನ್ಯದ ವಿರುದ್ಧ ಎಂಚ ಹೋರಾಟ ಮಲ್ಪಡೊಂದು ಜೋಕ್ಲಿಗೆ ಮಾಹಿತಿ ಕೊರ್ರೆ ನಮ್ಮ ಶ್ರೀದಪ್ಪ ಮೂಲುಳ್ಳೇರು ಅರೆನಿ ಅರೆಗೆ ಈ ವೇದಿಕೆಯನ್ನು ಬಿಡ್ತು ಕೊರಲ್ಲ ಇಂದು ಎಂಗ ಬೊಕ್ಕೊಂಜಿ ಕಾರ್ಯಕ್ರಮ ಇರು ಪೋಲೆ ತೊಂದರೆ ಮಲ್ಲೆಜಿ ಭೂತೋಗತ್ತ ಭಯ ಒಂದು ಮಾತಾಡಗಳ ನಮಸ್ಕಾರ ಶಾನ್ ಬಣ್ಣಗೊಂಚೂರು ಕಡೆಸಿಂಡು ಕೊಡ ಮಾಸ್ಟ್ ಕತ್ತಲೆ ಅನು ಮಿಯರ ಪೋನಾಗ ವಿಡಿಯೋ ಕಾಲ್ ಮಲ್ತಿತ್ತೆ ವಿಡಿಯೋ ಕಾಲ್ ಏಪ ಮಿಯರ ಪೋನಾಗ ಇಂದು ನೀರು ಮಿಯರೇ ಪೋಪಿನಿ ಯಾನು ನೀರು ಬಣ್ಣಾಗ ನೀರೇ ಪಾಪಿ ನೀರ್ವಾರ ಗೊರ ಅತ್ಯಾಚಾರ ವಾರ ಎಂಕೊಂಜಿ ರಜೆ ಉಂಟು ಹೇಗೆ ವಿಡಿಯೋ ಕಾಲ್ ಮಾಡ್ತಾರೆ ಒಂದು ಅತ್ಯಾಚಾರ ಬಂದಾಗ ನಮ್ಮ ಪೊಣ್ಣು ಪೊಂಜುಲು ಪೋಡೆರ ಬಲ್ಲಿ ನಮ್ಮ ಧೈರ್ಯದ ನೋಡು ನಮ್ಮ ಐಕೋಸ್ಕರ ಕರಟ ಕಲ್ಪೋಡು ಕರಟ ಕಲ್ಪೋಡು ಇತ್ತೆ ನೆಟದಕ್ಲೆ ಏರೆಗ್ಲ ಕರಟ ಮಿನಿ ಜೋಕ್ಲೆ ಪುರ ಗೊತ್ತಿಜಿಂದಂಡ ಯಾನೊಂದು ಎಲ್ಲಿಯ ಉದಾಹರಣೆ ಕೊರ್ಪ ನೇ ಪಾತ್ರಿಲ್ಲ ಚೂರಿಡಲ್ಲಿ ಇತ್ತೆ
ಮೇರು ಮಲ್ಲ ಕಾಮುಕಿ. ಹೆಚ್ಚಿದೆ ಒಕ್ಕಡೆ ಇನ್ಸಲ್ಟ್ ಮಾಡ್ಕೊಂಡು ಅಂಚತ್ತು ಉದಾಹರಣೆಗೆ ತೂಲೆ ಸರಿ ಇತ್ತೆ ಕೈನಿ ಇಂಚ ಪತ್ತೋಡು ಕೈನು ಪತ್ತದು ಅಂಚಿಂಚಿ ತಿರುಗಿನಾಗ ಅಕ್ಲನ ಮಂಡೆ ನಮ್ಮ ಕೈ ತೆಪ್ಪುದು ಅಪಾಗ ನಮ್ಮ ರಪ್ಪ ಮಂಡಿಗೆ ಆಲೋಚನೆ ಮಲ್ಪೋಡು ಆಲೋಚನೆ ಅನ್ಬಿಡು ಆಲೋಚನೆ ಮಲ್ತದು ಹಾ ಆಲೋಚನೆ ಮಲ್ಪೋಡು ರಪ್ಪ ಹಾ ಹಾ ಅಪನಾಗ ನಮ್ಮ ಮಂಡೆ ಖರ್ಚು ಮಲ್ಪೋಡು ದಾದಾ ಇನ್ನ ಈ ಮಂಡೆ ಖರ್ಚಿಡು ಈ ಖರ್ಚು ಜಾಸ್ತಿ ಹಲೋ ಎಂಜ ನೀರು ಬರ್ಪುಜ ಅಂದಂದು ಬರ್ಪೂಜಿ ಇತ್ತ ಟ್ಯಾಪ್ ಬೋಲ್ತಿನ ಅತ್ಯಾಚಾರದ ಬಗ್ಗೆ ನಮ್ಮ ಹೋರಾಟ ಮಲ್ಪಡು ಇನ್ನಿ ಅಲ್ಪ ಅಲ್ಪ ಅತ್ಯಾಚಾರ ಒಂದುಂಡು ಈ ಜವನಿಯರು ಪೂರ ಅತ್ಯಾಚಾರ ಮಲ್ಪನ ಐಕ್ ನಮ್ಮ ಪೊಂಜೋಲ್ ಪೊಣ್ಣು ಪೊಂಜೋಲ್ ಪೂರ ಸಪೋರ್ಟ್ ಮಲ್ಪಡು ಸಪೋರ್ಟ್ ಮಾಡ್ತಾರೆ ಹೆಚ್ಚಿನ ಮಾರ ಹಿಂದೆ ಮಾಡ್ಬಿಡಿ ಧೈರ್ಯ ಮಲ್ಪಡಿ ಮಾತ ಐಕ್ ನಮ್ಮ ಇನಿ ಇತ್ತೊಂಜಿ ಅತ್ಯಾಚಾರ ಮಲ್ಪಂದೇನಿಲೆ ಅಪಗ ಬಲಿಪರ ತೋಡು ಬಲಿ ಬೇರೆ ಮೀನು ಆಯ್ತಿಲ್ಲ ಯುದ್ಧ ಮಲ್ಪಡು ಹೆಚ್ಚಿನ ಯುದ್ಧ ಮಾಡ್ಬಿಟ್ಟು ಯುದ್ಧ ಮಾಡ್ತಾರೆ ಎದುರು ಹಾಕೊಂಡು ಒಪ್ಪನಾಗ ಬೇಡಿ ಕತ್ತಿ ಅತ್ಯಾಚಾರ ಇನಿ ಪೊಣ್ಣು ಪೊಂಜುಲ್ ನಮ್ಮ ಧೈರ್ಯ ಒಂದು ಮಲ್ತದ್ದು ನಮ್ಮ ಇನಿ ಅಂಚಪುರ ಅತ್ಯಾಚಾರ ಮಲ್ಪ ಬರಂದಿಲ್ಲಕ ನಮ್ಮ ತೋಡು ಎಂಕರಡ್ಡು ಪಾತಾರೆ ಅವಕಾಶ ಕೊರ್ನ ಶಾಲೆದ ಮಾಸ್ಟರ್ಗಳಿಗೆ ಅಂದು ರಾಜಕೀಯದರಿಗೆ ಪಾತ್ರೆಗಳಿಗೆ ಸ್ವಲ್ಪ ನಾ ರೋಸ ಅಂದದು ಜೋಕ್ಲೆ ಕೊಂಚ ಮಾಹಿತಿ ಕೊರ್ನ ಶ್ರೀದಪ್ಪ ಮೇರೆಗೆ ಉಡಲ್ ತಿಂಜಿ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದು ಕಡೆಯತ್ತ ಕಟ್ಟೋಗು ಬರೋದಿಲ್ಲ ಕಡೆಯತ್ತ ಕಟ್ಟೋಗು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿಲ್ಲ ಇನಿ ನಮ್ಮ ಶಾಲೆದ ಮಿತ್ತೆ ಪ್ರೀತಿ ಇದ್ದು ಬೈದಿನ ದೈವ ಪಾತ್ರಲು ರಾತ್ರಿದ ಪೊರ್ತು ಪೋನಾಗ ಬರ್ಪೆ ಬಣ್ಣದ ಒತ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಇದ್ದು ಬತ್ತಿನಿಗೆ ಉಡಲ್ ಮಾಸ್ಟರ್ ಮಂಜು ಸರ್ ಈರು ಮುಲಾನಿ ಮಂಜಿನವಳು ದರ್ತೀನಿ ಇರತ್ತ ಮಂಜಿನೊಳಗಿನ ಮಣ್ಣದ ಬಿಸಿಲ ದಾಡ್ತೀನ ಮತ್ತೆ ಅವಳು ದರ್ಶನ ಓದಿತ್ತು ಅವು ಯಾನೆ ಆಯ್ ಒಂಜಿ ಮಂಜು ಒಂಜಿ ಪಾತೇರ ಬಂಡೆ ಮಾರೆ ದಾಳಿಗೆ ಈರ್ ಪಾತ್ರೆ ಹತ್ಲಿಗೆ ಬೊಕ ಈರ್ ಸಂಕ್ರಾಂತಿ ಕೋರಿಗಾಡ್ಬನವ್ರಿಗೆ ಸರ್ ರಜೆ ಇಲ್ವಾ ರಜೆ ರಜೆ ಆಯ್ ಸಲಿ ರಜೆ ರಜೆಗೆ ಎನ್ನುದಿಲ್ಲ ರಜೆ ರಜೆಗೆ ಏನೇರು ಜೋಕುಲು ನವೀನ ರಜೆಗೆ ಹೇಳಿದ್ದು ಯಾನೊಂಜಿ ರಾಜಕೀಯ ವ್ಯಕ್ತಿ ಅದೊಂಜಿ ಈ ಪಾತ್ರ ಪಂಜಿನ ತಪ್ಪ ಇಲ್ಲಿ ಸಾಲ ಜೋಕುಲೆಗೆ 10-15 ರಜೆ ದಿಕ್ಕು ದಯದ ರಜೆ ದಿಕ್ಕಂಡು ಒಲ್ಲ ಬತ್ತನ ಚೂರು ಚೂರು ಬರ್ಸ ಬತ್ತನ ರಜೆ ಕೊರೊಂದುಲ್ಲೇರು ಪ್ರಾಯದಾಗಲು ಪೋಣರು ಎಂಕಲು ಪೋಣಾಗ ರಜೆ ದಿಕ್ಕೊಂದಿಜ್ಜಾನ ಇಲ್ಲಿ ದಾಯ ರಜೆ ಕೊರೊಂದುಲ್ಲೇರು ಗೊತ್ತುಂಡೆ ಜೋಕುಲನ್ನ ಸೇಫ್ಟಿಗೋಸ್ಕರ ರಜೆ ಕೊರೊಂದು ಗೌರ್ಮೆಂಟ್ ರಜೆ ಕೊರಿಬೇಕ ಬೊಲ್ಲ ಬತ್ತರು ಬೊಲ್ಲ ಬಣ್ಣಾಗ ಯಾನು ತುಯ್ಯರ ಬಿದರ್ದಿತ್ತ ಸ್ವಲ್ಪ ಬೊಲ್ಲ ಬೈದಿನಂದಿದೆ ಹತ್ತು ಮಾಸ್ಟ್ರೆ ಜೋಕುಲಿಗೆ ರಜೆ ಕೊಟ್ಟು ಇಲ್ಲಾಡು ಉಪ್ಪಿರಂದು ರಜೆ ಕೊರಂಡ ಜೋಕುಲು ಓಲೋಲು ಮರದಟ್ಟು ಓಲೋಲು ತೋಡ್ದಟ್ಟು ಮುಗುಡು ಬತ್ತೊಂದುಲ್ಲೇರು ಅವನ ಜೋಕುಲಿಗೆ ಎಂಚ ಸೇಫ್ಟಿ ಕೊಡ ರಜೆ ಕೊರ್ನೆಟ್ಟಿನಿ ಏತ್ತೋ ಜೋಕುಲು ಬೋಲೋಡು ಹೋತಿನಲ್ಲ ಉಂಡಿ ಯಾನ್ ಐಕ್ ರಜೆ ಕೊರ್ರೆನೆ ಬಲ್ಲಿ ಜೋಕುಲೆ ಖುಷಿ ಆಗ್ಬಿಡು ರಜೆ ಕೊರಿ ಏರಿದ್ರೆ ಡಿಸಿ ನ ಫೋಟೋ ಬಾರ್ದು ತಿರುಗುವೇರು ಇತ್ತಾರೆ ಪರ್ಮನೆಂಟ್ ರಜೆ ಕೊರಿ ಏರುಲ್ಲೇರು ಯಾನ್ ಬಂದ್ಬಿಡು ಹೂವೇ ಕಾರಣ ರಜೆ ಕೊರ್ರಲ್ಲಿ ಎಂಕಲ್ನ ಸರಕಾರ ಬತ್ತನಂಡ ಯಾನ್ ಸಾಯ್ತನಲ್ಲ ರಜೆ ಐತಿ ಜೋಕುಲೆ ಹೇಳಿದ್ರ ಸಾರ್ ಹೇಳಿದ್ರು ಕೇಳಿದ್ರ ರಜೆ ಕೇಳ್ತಾರ ರಜೆ ಇನ್ನಾದ್ರೂ ಸರಿ ಕಲೀರ ಇನ್ನೊಂದು ವಿಷಯ ಮನೋರಂಜನೆ ಕಾರ್ಯಕ್ರಮ ಉಂಟು ಅದಾಗಿ ಹೋಗ್ಬೇಕು ಸಭಾ ಕಾರ್ಯಕ್ರಮ ಇಲ್ಲಿಗೆ ಮುಗೀತು ಮನೋರಂಜನೆ ಕಾರ್ಯಕ್ರಮ ಉಂಟು ಉಂಡು ನಾಟಕ ಮಾತುಂಡು ನಾಟಕ ಉಂಡು ನಮ್ಮ ಹಿರಿಯ ವಿದ್ಯಾರ್ಥಿನಕ್ಲ ನಾಟಕ ಉಂಡು ಏರ್ನ ಬಜ್ಜೆ ಅವೆನ್ನ ಅಂದು ಆ ಬೂರ್ನಿ ಎಕಡೆ ಎನ್ನ ತೊಟ್ಟೆಡ ಅಂಚತ್ತು ಏರ್ನ ಬಜ್ಜೆ ನಾಟಕ ಹೋಗ್ಬೇಡ್ರ ಕೂತು ಇನ್ನೊಂದು ಸಿಹಿ ಸುದ್ದಿ ಉಂಟು ಮಕ್ಕಳಿಗೆ ಇವತ್ತು ವಾರ್ಷಿಕೋತ್ಸವದ ಲೆಕ್ಕದಲ್ಲಿ ನಾಳೆ ಶಾಲೆಗೆ ರಜೆ ಮೊದಲ ಬಲೆ ತೆಲಿಪಾಲೆ ಸುರುತ್ತ ಎಸಲಡ್ದು ಇನಿಮಟ ತೋಣಂದಾಂಡ ಒಂಜೊಂಜಿ ಎಸಲಡ್ ಒಂಜೊಂಜಿ ಕೂಟದಕ್ಕಲು ನಮ್ಮ ತುಲಿಪುದ ಅಮೃತದ ನೆಗತ ಬೈದೇರು ಅವು ಕಾಪುದ ಪ್ರಶಂಸಾ ಕೂಟಪ್ಪರೆ ಅವು ಅತ್ತಂದಾಂಡ ಮಸ್ಕಿರಿ ಕುಡ್ಲ ದೀಪಕ್ರನ್ನ ಕೂಟಪ್ಪರೆ ಅವು ಉಮೇಶ್ ಮಿಜಾರು ಚೋಟು ಅಕಲ ಕೂಟಪ್ಪರೆ ಅವು ಒಂಜರಿ ಬೇತೆ ಬೇತೆ ಕೂಟ ಬಹುಶಃ ಈ ಸರ್ತಿದ 7ನೇ ಹೆಗ್ಗೆದ ತುಲಿಪುದ ಅಮೃತ ಅಂದ ಬಂಡ ಬಹುಶಃ ಪೊಸ ಕೂಟ ಒಂದು ಬಂಡ ತಪ್ಪ ಒಂದೊಂದು ಎನ್ನ ಅಂದಾಜಿ ಅಂದಂದ ಒಂದೊಂಜಿ ತಾಟಿ ಬಟ್ಟೋಲಿ ತೀರ್ಪಿಗೆ ನಡೆದು ಮಂಜಿ ಕುದರ್ಬನಲ್ಲಿ ಜಿತೇಶ್ ಕುಮಾರ್ ಉಳಿಯ ನಿತೇಶ್ ಶೆಟ್ಟಿ ಬೆಳುವಾಯಿ ಉತ್ಸವ ಮಂಜೂರು ಸವ್ಯರಾಜ್ ಕಲ್ಲಡ್ಕ ಶ್ರೀಕನ್ಯಾ ತೂನಗಂಜಿ ಚೂರು ವಿಜಯಣ್ಣ ಲೆಕ್ಕನೆ ತೋಜೋರ ಗಡ್ಡ ಕುರ್ದು ಕಟಬಾಡಿ ಕಟ್ಟಬೋಟ ಅಂಜಿನ ಪಾತ್ರ ಎಲ್ಲ ಮಲ್ದಾರೆ ಎಂಜಾಣ ವಿಜಯಣ್ಣ ಸವ್ಯ ಒಂಜಿ ನೈಜ ಒಂಜಿ ಮಾಸ್ಟರ್ ಲೆಕ್ಕನೆ ಬಾಡಿ ಲ್ಯಾಂಗ್ವೇಜ್ ಪೂರ ಎಡ್ಡೆ ಆತನರ್ ನ ಬೊಕ್ಕ ಪೂಜಾರಿ ಮಲ್ದಿನರ್
ಶರೀರ ಗುರ್ತಪ್ಪೇರಿಗೆ ಶಾಂತರಾಮ್ ಕಲ್ಲಡ್ಕನ ಅಂದ ಅಂದ ಪೂಜಾರಿ ಮಲ್ದಿನರ್ನ ಬಾಡಿ ಲ್ಯಾಂಗ್ವೇಜ್ ಎಡ್ಡ ಉಂಡು ಟೋಟಲ್ ಓಕೆ ಬಿಡ್ಲ ಸೊಲ್ಮೇಲೆ ವಿಜಯಣ್ಣ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ನಿಖಲ ಸುರೂತ ಎಪಿಸೋಡ್ ಯಾನ್ ಒಂಜಿ ಪಂದಿತ್ತೆ ನಿಖಲ ಕಂಟಿನ್ಯೂಸ್ ಡೈಲಾಗ್ ಕಾಮಿಡಿ ಎಡ್ಡೆನೇ ಆಪುಂಡು ಒಂಚೂರು ಈ ಆ್ಯಕ್ಷನ್ ಕಾಮಿಡಿ ಒಂಚೂರು ಬತ್ತುಂಡ ಈ ನಿಖಲ ಬಾಡಿ ಲ್ಯಾಂಗ್ವೇಜ್ ಬೊಕ್ಕಲ ಪೊರ್ಲಾಪುಂಡು ಪೊರ್ಲಾತ ಚಿನ್ನತ್ತ ಪೊರ್ಲಾತಂಡು ಅವಲ ಇನ್ನಿ ಸವ್ಯರಾಜ್ನ ಪೋಯ್ ಸತಿ ಉಲ್ಲಾಸ್ನ ಆ್ಯಂಡ್ ಈ ಸತಿ ಸವ್ಯರಾಜ್ ಹೈಲೈಟ್ ಇನ್ನಿತ ನೆಟ್ ಭಾರಿ ಶೋಕ್ ಸ್ಕೂಲ್ದ ಮಾಸ್ಟರ್ ಬಂಡ ಪಕ್ಕ ಸ್ಕೂಲ್ದ ಮಾಸ್ಟರ್ ಲೆಕ್ಕನೆ ಬಂದಾರೆ ಉಲ್ಲಾಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ವಿಷಯ ಪಾತ್ರ ನಿಖಲು ಒಂಚೂರು ಸ್ಕ್ರಿಪ್ಟನ್ನು ಈ ಸರ್ತಿ ಒಂಚೂರು ಟೈಟ್ ಮಂತದಲ್ಲಿ ಒಂಚೂರು ಒಯ್ತಿ ಲೆಕ್ಕ ಅಂಡ್ ನನ್ನನ್ನು ಒಂಚೂರು ಟೈಟ್ ಮಂತದಲ್ಲ ಬೊಕ್ಕಲ ಭಾರಿ ಪೊರ್ಲಾತ್ ಒಂಚೂರು ನಡುಟು ಒಂಚೂರು ಒಯ್ತಿ ಲೆಕ್ಕ ಅಂಡ್ ಫ್ಯಾಂಟಾಸ್ಟಿಕ್ ರಾಜೇಶ್ವರಿ ಬ್ಯೂಟಿಫುಲ್ ಸೊಲ್ಮೇಲು ಅಭಿನಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಭಿನ್ನಾದಿಗಳಿನ ವಿಜಯಣ್ಣ ಗಂಚನೆ ಇಡೀ ತಂತ್ರಜ್ಞರ ಕೂಟದ ಕಲೆಗೆ ನಮ್ಮ ಪ್ರಾಯೋಜಕರ ಮಾತೆರೆಗಳ ವಜ್ಜೆ ಪಾತ್ರಗಳು ಸೊಲ್ಮೇಲೆ ಪಣ ದಿನಿ ತೆಗೆರ್ದಾಗಪ್ಪ ದೇವರೆಡ್ಡಿ ಅಲ್ಪ ಕಾಮಿಡಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.